ತುಲೆ ನಾಯಿ ಬಸ್ತಿಡ್ ಬತ್ತುದು ವೀಡಿಯೊ ಮಲ್ತೊಂದುಲ್ಲೆ ದಾಯೆಗಂದ್ ಪಂಡ ಇಲ್ ಬೇತೆ ಕೊಡಿಡ್ ಪೂರಾ ಡಿಸ್ಟರ್ಬೆನ್ಸ್ ಉಂಡತೆ ಮೂಲು ಲಾಯಿ ಕೊಡ್ನು ಪಂಡ್ದ್ ಇಡೆ ಹಾಯ್. ಬೈದೆ ಮಾತೆರೆಗ್ಲ ಸೊಲ್ಮೆಲು ಇನಿಯಾನ್ ತುಳುಟು ಪಾತೆರೊಂದುಲ್ಲೆ ದಾಯೆಂದ್ ಪಂಡ ಕೋಡದ ವೀಡಿಯೋ ತೂಯಿನಕುಲು ಕೇಂದೆರ್ ಈರ್ ಒಂತೆ ಜನ ಪಂತೆರ್ ಕನ್ನಡೊಡು ಪಾತೆರ್ನ ಶೋಕಾತನಂದ್ ಆಂಡ ಒನ್ ಒರ್ತಿ ಅಪ್ಪೆ ಕೇಂದೆರ್ ಈ ತುಳುಟು ಪಾತೆರ್ಲೆಂದ್ ಅಂಚ ಇನಿ ತುಳುಟು ಪಾತೆರೊಂದುಲ್ಲೆ ಬೊಕ ನಿಕ್ಲೆ ಮಾತೆರೆಗ್ಲ ಸೊಲ್ಮೆಲು ನಿಕುಲು ತೂವೊಂದುಲ್ಲರ್ ವಿಜಯ ಲಾಕ್ಸ್ ಬೆದ್ರ. ಇಷ್ಟ ಆಪುಂಡು ನಿಕ್ಲೆಗ್ ಎನ್ನ ವೀಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ. ಏರ್ ವಿಜಯ ಲಾಕ್ಸ್ ಬೆದ್ರಗ್ ಸಬ್ಸ್ಕ್ರೈಬ್ ಮಲ್ದಿಜಾರ್ ಅಕ್ಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಇನ್ನಿತ ಕೋಡೆದ ವೀಡಿಯೋನು ಇನಿ ಯಾನ್ ಕಂಟಿನ್ಯೂ ಮಲ್ತೊಂದುಲ್ಲೆ. ಮೋನಪ್ಪಚ್ಚರನ ಕತೆ ಪಂತೆ ಕೋಡೆ ಅಂಚನೆ ಮೋನಪ್ಪಚ್ಚಾರ್ ಬೊಕ್ಕ ಸುಶೀಲಾ ಆರ ಸುಶೀಲಾ ಅಕುಲು 7 ಜನ ಜೋಕುಲು ಪಂಡೆ. ಅಂಚನೆ ಮೋನಪ್ಪಚ್ಚಾರ್ ಕೂಡ ಆರ್ನ ಅಪ್ಪೆಗ್ 7 ಜನ ಜೋಕುಲು. ಐಟ್ 5 ಆಣು 2 ಪೊಣ್ಣು. ಮೇರು ಮೂಜಿನೆತಾರ್ 2 ಜನ ಪಲಯಲ್ಲು 2 ಜನ ಮೆಗ್ಯಲ್ಲು. ಅಂಚನೆ ಒಂಜಿ ಪಲಿ ಒಂಜಿ ಮೆಗ್ದಿ ಅಂಚ ಆರು. ಯಾನ್ ಏರ್ನ ಸ್ಟೋರಿ ಪನೊಂದುಲ್ಲೆ ಪಂಡ ಮೋನಪ್ಪಚ್ಚಾರೆನ ಅಜ್ಜೆರ್ನ ಸ್ಟೋರಿ. ಮೋನಪ್ಪಚ್ಚಾರೆಗ್ ಮೋನಪ್ಪಾಚಾರ್ನ ಅಮ್ಮೇರು ಗಂಗಯ್ಯಾಚಾರ್, ಅರ್ನ ಅಮ್ಮೇರು ತಿಮ್ಮಪ್ಪಾಚಾರ್ರಂದ್. ಈ ಆರ್ನ ಸ್ಟೋರಿ ಪನ್ನರ ಕಾರಣ ಉಂಡು. ದಾಯೆ ಪಂಡ ಈ ಅಣ್ಣಪ್ಪ ಪಂಜುರುಳಿ ದೈವದ ಒಂಜಿ ಬಾರಿ ಅರೆಗೊಂಜಿ ನಂಬಿಕೆ ಬೊಕ್ಕ ವಿಶ್ವಾಸ ಬೊಕ್ಕ ಎಂಚಿನ ಪನ್ನಗ ಆರ್ ಎಂಚ ಪಂಡೇರ್ ಅಂಚ ನಡತೊಂದುತ್ತಿನ ದಿನ ಅವು. ಪನ್ನಗ ಇತ್ತೆ ನಮ್ಮ ನಮ್ಮ ನಮ ದೇವರ ನಂಬುವ, ದೇವರೇ ಪೂಜೆ ಮಲ್ಪುವ, ಮಾತ ಮಲ್ಪುವ, ಆಂಡ ನಮ್ಮ ಪಣ್ಯಪುರ ಓಲ ಆಪುಜಿ. ನಮ್ಮ ದೇವರಿಗೆ ಏತ್ ನಂಬುವನ ಆತೆ ನಮಕ್ ಬೇಲೆ ಪುಣ ನಮ್ಮ ಪೂರ ಒಂದು ಮಲ್ತೊಂದಿಪ್ಪ. ಆರ್ನ ಭಕ್ತಿ ಪಂಡ ಪ್ರೀತಿ ಪಣ್ಣಗ ಆರ್ನ ನಾಲೈಡೇ ಪಂಜುರುಳಿ ಉಲ್ಲೆ ಪನ್ಪಿನ ಒಂಜಿ ಪಾತೆರ ಇತ್ತನಿಗೆ ಆ ದಿನೊಟ್ಟು. ಅಂಚನೆ ನೆರೆ ಕರಟಿ ಎಂಚಿನಾಂಡಲ ಒಂಜಿ ಲಡಾಯಿ ನ್ಯಾಯ ಪೂರ ಆಂಡಲ ಅವಿನ ತೀರ್ಮಾನ ಮಲ್ಪರೆಗ್ ನಮನ ಆರ್ನ ಮೋನಪ್ಪ ಆಚಾರನ ಅಜ್ಜೆರಡ ಬರೊಂದಿತ್ತೆರಿಗೆ ಪನ್ನಗ ತಿಮ್ಮಪ್ಪ ಆಚಾರ್ಯಡ. ಅಂಚ ಇಪ್ಪುನಗ ಒಂಜಿ ಆರ್ನ ಇಲ್ಲಡ್ ಆರು ಒಡೇಗ್ಲ ಪೋಪುಂಡಲ ಆರು ಒಂಜಿ ಬಾಕಿಲ್ ಪಾಡ್ದು ಪೋತಿನ ಆರತ್ತಿಗೆ ಆರ್ನ ಸಂಬಂಧ ಕುಟುಂಬ ಇಲ್ಲದ ಇಲ್ಲದ ಒಂಜಿ ಒಂದೆಕ್ ಆರು ಬಾಕಿಲ್ ಪಾಡ್ದು ಪೋತಿನಾರೆ ಅತ್ತಿಗೆ. ಪನ್ನಗ ಆರು ಪರೊಂದಿತ್ತೆರಿಗೆ ಎಂಕುಲು ಇಂಚಿತ್ತಿನಾಡೆ ಇಂಚಿನ ವಿಷಯಗ್ ಎಂಕುಲು ಇನಿ ಪೋವೊಂದುಲ್ಲ ನೀ ಈ ಈಯೇ ತೂವೊನುಡು ಪಂಡ್ದ್ ಒಂಜಿ ಪಾತೆರ ಆರ್ ಪಂಡೆರಡಾಂಡಿಗೆ. ಅಪಗ ಉಚ್ಚು ನಮ್ಮ ಉಚ್ಚು ಪಂಡ ನಾಗರ ಹಾವು ಗೊತ್ತುಂಡತೆ ಅವು ಉಚ್ಚು ಬತ್ತುದು ಬಾಕಿಲುಡು ಇಂಚ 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 ತೇಲೋಂದಿಪ್ಪುಂಡುಗೆ. ಅಂಚ ಬಾಕಿಲ್ಡ್ ಉಚ್ಚು ನೇಲ್ಂಡ ಏರೆಗ್ ತಾನೆ ಉಲಾಯಿ ಬರ್ರೆ ಆಪುಂಡು, ಏರೆಗ್ ಉಲಾಯಿ ಬರ್ರೆ ಆಪುಂಡತೆ. ಅಂಚ ಅಕಲ್ನ ಇಲ್ಲಡೆಗ್ ಬಾಕಿಲ್ದಾಗ ತೇಯ್ತುಜಿ ಇಂದ್ ಪನೊಂದಿತ್ತೆರ್. ಅಂಚ ಇಂಚನೆ ಮೇರ್ನ ಜೀವನ ಬಾರಿ ಒಂಜಿ ಇಂದೆಟ್ ನಡತೊಂದಿತ್ತುಂಡು. ಒಂಜಿ ಸಂದರ್ಭಡು ಅಂಚೆ ಆ ನೆರೆಕರೆಟ್ ಒಂಜಿ ಗುಜ್ಜೆದ ವಿಷಯಗು ಕಂಡುದು ಒರಿ ತಿಂದೆಗೆ ಐಕ್ ಬತ್ತುದು ಬರಿತೆಲ್ಲದಾಯೆ ದೂರು ಕೊರಿಗೆ ಪಂಡ ಇತ್ತೆ ಗುಜ್ಜೆ ಬನ್ನಗ ಏರ್ಲ ಕ್ಯಾರ್ ಮಲ್ಪುಜೆರ್. ಆಂಡ ಆ ದಿನೊಟ್ಟು ಗುಜ್ಜೆಗ್ಲ ಬಾರಿ ಒಂದಿತ್ತಿನ ಬರಗಾಲ ಇತ್ತಿನ ತೋಜುಂಡು. ಅಂಚ ಮೆರಡ ಬತ್ತ ದೂರು ಕೊರ್ನೆಕ್ ಮೇರ್ ಪಂಡರಿಗೆ ತಿಂದಂಡ ಕಕ್ಕೆ ಅಂಡರಿಗೆ. ಅಂಚ ಆಗ ಆದಿ ಕಕ್ಕರ ಶುರುವಾಯಿನ 2 3 ದಿನ ಬಿಟ್ಟಲ್ಲ ಕಕ್ಕ ಕಕ್ಕದು ಸುಸ್ತಾದ ಲಾಸ್ಟ್ಗೆ ಆಯೆ ಬತ್ತ ಪಂಡೆಗೆ ಈರ್ದಾಲ್ ಪಂಡಾರ ಎಂಕಂದದು. ಅಂಚ ಅಂಚ ಪೂರ ಕತೆ ಇತ್ತುಂಡು ಈ ಸರ್ತಿ ಲಡಾಯಣಿಗೆ. ಐಡ್ದು ಬೊಕ್ಕ ಜಾಗದ ವಿಷಯ. ಈ ಜಾಗದ ವಿಷಯಡು ಲಡಾಯಿನ ಸಂದರ್ಭಡು ಬಾರಿ ಒಂಜಿ ಪನ್ನಗ ತಪ್ಪು ಮಲ್ದಿನಾಯೆ ಒವ್ಲ ತಪ್ಪುನು ಒಪ್ಪೋನರ ರೆಡಿ ಇಜ್ಜೆ. ಆಯೆ ಮೆಗ್ಯ ಪಲಯ ಗಕ್ಲೆಗ್ ಲಡಾಯಿ ಆದ್ ಆಯೆ ಪಲಯ ಬತ್ತುದು ಮೇರಡ ದೂರು ಕೊರಿಯೆಗೆ ತಿಮ್ಮಪ್ಪ ಆಚಾರ್ಯ ತಿಮ್ಮಪ್ಪಣ್ಣ ಇಂಚ ವಿಷಯ ಆಯೆ ಒಯ್ಕಲ ಎನ್ನ ಮೆಗ್ಯಂಡಲ ಒಯ್ಕಲ ಆಯೆ ಒಂದು ಒಪ್ಪೊನುಜ್ಜೆ ಎಂಚಿನ ಯಾನ್ ದಾದ ಮಲ್ಪೊಡುಂದು ಎಂಕ್ ಗೊತ್ತಾವೊಂದುಜ್ಜಿ ಪಂಡೆರ್ಗೆ. ಅಪಗ ಮೇರು ಮೇರು ದೆತ್ತಿ ಬಾಯಿಗ್ ಮೇರು ಪಣ್ಣಗ ದುಂಬುಡ್ದುಲ ದೈವ ಭಕ್ತಿ ಇತ್ತಿನಾರ್ ಮೇರು ಒಯ್ಕಲ ಯೋಚನೆ ಮಲ್ತೊಂದಿತ್ತಿಜೆರಿಗೆ. ಸಡನ್ನ ಒಂಜಿ ಪಾತ್ರ ಎಲ್ಲಿ ವಿಷಯ ಆವಡ್ ಮಲ್ಲ ವಿಷಯ ಆವಡ್ ಒಂಜಿ ಪಾತ್ರ ಪಂಡೆರಡ ಅಪ್ಪ ನಾಲೈಡೇ ಪಂಜುರುಳಿ ಉಲ್ಲೆ ಪನ್ಪಿನ ಒಂಜಿ ಪಾತ್ರ ಇತ್ತನಿಗೆ. ಅವೇ ರೀತಿ ಆರ್ ಪಂಡೆರ್ಗೆ ಹಾಂ ಕೇಂಡಿಜಡ ಕೇನೆ ಪಂಡೆರ್ಗೆ. ಅಂಚ ಕೇಂಡಿಜ ಕೇನೆನ್ ಪಂಡ್ದಾನಗ ಆರ್ ಆರ್ ಅವ್ಲು ದಡ್ಡ ಬೂರಿಯರಿಗೆ. ಆ ಜನ ದಡ್ಡ ಬೂರುಂಡಿಗೆ ಪನ್ನಗ ಈ ಪನರ ಪಂತಿನ ತ ಮೆಗ್ಗೆ ದಡ್ಡ ಬೂರುಂಡಿಗೆ. ದಡ್ಡ ಬೂರ್ದಾನಗ ಮಾತೆರ್ಲ ಪಾರ್ ಬತ್ತೆರ್ಗೆ. ಪಾರ್ ಬತ್ತು ತೂನಗ ದಾಲ ಸುಯಿಲಿಜ್ಜಿ ಪನ್ನಗ ಉಸುರೆ ಇಜ್ಜಿ ಅಡೆ ಮುಟ್ಟ ಒಂದಾತನ ತೂದಾನ ಆತನಗ ಪಲಾಯನೆ ಪೋಯೆ. ಪನ್ನಗ ಏಪಲ ತೂಲೆ ಒಂಜಿ ಎಂಚಿನನೆ ಒಂಜಿ ಇಂದು ಆವಡ್ ನಂಕ್ ಮೆಗ್ಗೆ ಪಲಾಯ ಬುಡ್ದು ಪಾಡ್ರೆ ಆಪುಣ ಪಲಾಯನೆ ಪೋಯೆ. ಪಲಾಯನೆ ಪೋದು ನೀರು ಮಾತ ಕೊರಿಯೆ ಮಾತ ಮಲ್ತೆ ತಿಮ್ಮಪ್ಪಣ್ಣ ಎನ್ನ ತಪ್ಪಾಂಡ್ ಯಾನ್ ಒಂಜಪ್ಪೆ ಬಾಲೆಡೆ ಎಂಕುಲು ಎಂಚಿನಂಡಲ ಎಂಕುಲೆ ಸುಧಾರ್ತದೋಡು ಇರ್ನ ಕೈತಡೆ ಕನಾರೆ ಬಲ್ಲಿತ್ತುಂಡು ಇಂಚಿನ ಒಂದು ಆಯನ ಜೀವ ಪೋರ ಆತುಂಡು ಅಂದ್ ಪಂಡೆರಿಗೆ. ಆವು ಪಂಜುರಳ್ಳಿ ತೂವೆ ಪಂಡದು ಗಿಂಡದ ನೀರನ್ನು ದೆತ್ತದು ಅನಗ ಗಿಂಡದ ತೀರತೊಂದು ದೆತ್ತದು ಕೊನೊದು ಪಾಡಿಯರಿಗೆ. ಅಂಚ ಅಪಗ ಐಡ್ದು ಬೊಕ್ಕ ಆ ಜನ ಹುಷಾರಾದ ಎಂಚಿನ ಒಂಜಿ ವಿಷಯ ಇತ್ತುಂಡಲ ಎಂಚಿನ ಒಂಜಿ ಒಂದು ಇತ್ತುಂಡಲ ಪೂರ ತಿಮ್ಮಪ್ಪಣ್ಣ ತಿಮ್ಮಪ್ಪಣ್ಣ ಅಂದ್ ಬರ್ಪುನಗೆ. ಪನ್ನಗ ಎಲ್ಲೆಲ್ಲೆ ವಿಷಯ ಗತ್ತು ಎಲ್ಲೆ ವಿಚಾರ ಮಲ್ಲ ಮಲ್ಲ ವಿಚಾರಲೆಗ್ ಪೂರ ಬತ್ತದು ಮೇರ್ ಎಂಚಿನ ತೀರ್ಮಾನ ಕೊರ್ಂಡಲ ಏರ್ನಲ ಆಕ್ಷೇಪಣೆ ಇಜ್ಜಂದೆ ಅಲ್ಪ ನಡತೊಂದಿತ್ತನಿಗೆ. ಉಂದು ಮುಗಪಾಡಿ ಪನ್ಪಿನ ಊರುಡು ಮುಗಪಾಡಿಡ್ ಆರ್ನ ಒಂಜಿ ಉಂದು ಅಪಗ ಆತ್ ಒಂಜಿ ಪವರ್ಫುಲ್ ಇತ್ತೆರಿಗೆ. ಆರ್ನ ಮಗೆ ಗಂಗಯ್ಯಾಚಾರ್, ಆರ್ನ ಮಗೆ ಮೋನಪ್ಪಾಚಾರ್. ಇಂಚ ಈ ಸಂದರ್ಭಡು ಅರಡ ಪಾತೆರ್ರೆ ಮಾತೆರ್ಲ ಪೋಡಿನ್ಗೆ ಮಾತ ಬುಡ್ದು ಎಂಚಿನಾಂಡಲ ಇಲ್ಲದಕ್ಲೆಗ್ ಒಂಜಿ ವಿಷಯ ಪಂಡಲ ಅವು ನಡತೊಂದಿತ್ತುಂಡು. ಪಂಡ ಅಲ್ತ ದೈವೊಲು ಆತ್ ಬಲತ್ತ ಪನ್ನಗ ಪಂಜುರುಳ್ಳಿ ವರ್ತಸುಕತ್ತೆರ್ ಇಂದ್ ದೈವೊಲು ಐಟ್ ಪಂಜುರಳ್ಳಿ ಆರ್ನ ನಾಲಾಯ್ಡೆ ಉಂತುದೆ ಪಂಡದ ಒಂಜಿ ಪ್ರತೀತಿ. ಇಲ್ಲದಕ್ಲೆಗ್ ಎಂಚಿನ ಒಂಜಿ ಪಾತೆರ ಪಂಡಲ ಆತ್ ಕರೆಕ್ಟ್ ನಡತೊಂದಿತ್ತುಂಡು. ಒಂಜಿ ದಿನ ಆರ್ನ ಬುಡೆದಿಗ್ ಇಂಚ ಪಂಡೆರಿಗೆ ದಾಡ್ದಾದ್ ಪಂಡೆರಿಗೆ ಇಂದೇ ಯಾನ್ ಇಂಚಿನಡೆ ಸಂಬಂಧದಡೆ ಪೋದು ಬರ್ಪೆನ್ ಪೋಯಿನಾಲ್ ಬರಂದನೆ ಪೋ ಅಂದ್ ಪಂಡೆರಿಗೆ. ಮೇರ್ದಾಯ ಪಂಡೆರ ಅರ್ನ ದಿನ ಮುಟ್ಟ ಬೈದನ ದಾದ ಪಂಡದು ಗೊತ್ತುಜ್ಜಿ. ಆಂಡ ಆ ದಿನ ಆರು ಪೋಯಿನಾರು ಪಿರ ಬನ್ನಗ ಅರೆಗ್ ಪಿಲಿಕುಂಡೆಲ್ ಪಿಲಿಕುಂಡೆಲ್ ಗೊತ್ತುಂಡತೆ ಪಿಲಿಕುಂಡೆಲ್ ತುಚಿದ್ ಬತ್ತಿನಿ ಪುನಾನೆಗೆ. ಅಂಚ ಆರ್ನ ಪಾತೆರ ಆ ದಿನೊಟ್ಟು ಅಂಚ ಬಾರಿ ಒಂಜಿ ಉಂದೆಟ್ ನಡತೊಂದಿತ್ತುಂಡು. ಅಲ್ತ್ ಬೊಕ್ಕ ಅಂಚನೆ ಈ ಗಂಗಾಯಾಚಾರ ಪನ್ಪುನಾರ್ಲ ಬಾರಿ ಒಂಜಿ ನಿಯತ್ತದ ನರಮನಿ ಬಾರಿ ಎಡ್ಡೆ ವ್ಯಕ್ತಿ ಅಂಚ ಎಡ್ಡೆ ರೀತಿಡ್ ಇತ್ತೆರ್. ಉಂದು ಈ ಸ್ಟೋರಿನ್ ಯಾನ್ ಉಂದು ಉಂದು ಸ್ಟೋರಿ ಪನ್ನಗ ಉಂದು ಸತ್ಯ ಘಟನೆ. ಉಂದು ಏರಾಂಡ ಒಂಜಿ ಬತ್ತ್ ಪಂತಿನಂಚಿನ ಘಟನೆ ಅತ್ತ್. ಉಂದು ಅಕಲ್ನ ಇಲ್ಲಡ್ ಆ ನಡದಿನ ಒಂಜಿ ಅಜ್ಜೆರ್ನ ಕತೆನ್ ಪುಲ್ಲಿ ಪಂತಿನಂಚಿನ ಕತೆ. ಈ ಕತೆನ್ ಇನಿತ ಕತೆನ್ ಇಡೆಗುಂತಾವೆ ಎಲ್ಲೆ ಅವೇ ಕತೆನ್ ಮುಂದುವರಿಸಾವೆ ಎಲ್ಲ ಅವೇ ಕತೆನ್ ಮುಂದುವರಿಸಾವೆ. ನಿಕ್ಲೆಗ್ ಇಷ್ಟ ಆಂಡ ನಿಕ್ಲ್ ಕಮೆಂಟೆಡ್ ಪನ್ಲೆ ತುಳುಡು ಪಾತೆರೊಡ ಕನ್ನಡೊಡು ಪಾತೆರೊಡ ಅಂದ್ ಪನ್ಲೆ. ಬೊಕ್ಕ ಎನ್ನ ಕತೆ ನಿಕಲ್ನ ಜೊತೆ ಎಲ್ಲ ಅವೇ ವೀಡಿಯೋನ್ ಕಂಟಿನ್ಯೂ ಮಲ್ಪುವೆ. ಎಲ್ಲ ತಿಕ್ಕುಗ ಬಾಯ್.